ಹುಷಾರುಲ್ಲರು ಒಂದು ಎನ್ನದು ಬಲಾನ್ಸ್ ಕ್ಯಾಬುಸ್ಗು ನಿಗಲೆಗ್ ಮಾತ ಯಾನು ವೆಲ್ಕಮ್ ಅಂತಂದಲ್ಲೇ ಯಾನ ನಿಗಲ್ನ ಮೋಕಿದ ಅಶ್ವಿನಿ ಆರ್ ಶೆಟ್ಟಿ ಇನ್ನು ಯಾನು ಹೆಲ್ದಿ ಆಯ್ನ ಒಂಜಿ ಸೈಡ್ ಡಿಶ್ ದೊಟ್ಟು ಬೈದೆ ಫ್ರೆಂಡ್ಸ್ ನೆಲ್ಲಿಕಾಯ್ದ ಗೊಜ್ಜು ಅಂದು ಈ ರೈನಿ ಸೀಸನ್ಗೂ ಒಂದೇನು ಮಲ್ತು ತಿಂದಂಡ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು ಒಂದೇನು ಅಂಚನೆ ಎಂಕಲು ಫ್ರಿಡ್ಜ್ ಪ್ರಿಸರ್ವ್ ಮಲ್ತದು ದೀವೋಲಿ ಒಂಜಿ ತಿಂಗೋಲ್ ಮುಟ್ಟ ದಾಲ ಹಾಳಾಪುಜಿ ನುಪ್ಪುಗು ಸೂಪರ್ ಬಾಪಿನ ಒಂಜಿ ಕಾಂಬಿನೇಷನ್ ಫ್ರೆಂಡ್ಸ್ ಈ ವಿಡಿಯೋ ತೋದು ನಿಗಲ್ ಟ್ರೈ ಮಲ್ಪರಂದು ಏನದೆ ಟ್ರೈ ಮಲ್ತಿಗಿನ ಎಂಚ ಆಂಡು ಪಂಡದು ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ ಬಲ್ಲಾಲ್ಸ್ ಕ್ಯಾಬೂಸ್ನ ಫಸ್ಟ್ ಟೈಮ್ ತೋಪಿನಗಲಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲಿ ಲಿಂಬೆ ಪುಳಿತ ಗೊಜ್ಜು ಮಲ್ಪರೆಗೆ 4 ಲಿಂಬು ಗೆತ್ತಂದೆ ತೂಲೆ ಫ್ರೆಂಡ್ಸ್ ಈ ಕಲರ್ ಇತ್ತಂಡ ಮಸ್ತ್ ಎಡ್ಡೆ ಹಾಪುಂಡು ಗೊಜ್ಜು ಫುಲ್ಲು ಜ್ಯೂಸ್ಲ ಮಸ್ತ್ ಉಂಡೈಟ್ 4 ಆಜಿ ಘಾಟಿ ಮುಂಚಿ ಒಂಜಿ ಬೌಲ್ ತಾರಾಯಿ ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ ಜೀರ್ದರಿ 1 ಟೇಬಲ್ ಸ್ಪೂನ್ ಅರ್ಧ ಟೇಬಲ್ ಸ್ಪೂನ್ ಎಡ್ಡೆ ಮುಂಚಿ ಸಾಸಿವೆ 1 ಟೇಬಲ್ ಸ್ಪೂನ್ 1/4 ಟೇಬಲ್ ಸ್ಪೂನ್ ಮೆಂತೆ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಒಂದು ಬೆಲ್ಲ ತಾರಾಯ್ದೆಣ್ಣೆ 4 ಟೇಬಲ್ ಸ್ಪೂನ್ ದೆತ್ತಂದೆ ಒಗ್ಗರಣೆಗ್ಲ ಪಾಡೋಡು ಬೊಕ್ಕ ಲಿಂಬೆದ ಒಂದೆ ಗೊಜ್ಜುಗ್ಲ ಯೂಸ್ ಮಲ್ತೊಂದುಲ್ಲೆ ಕರಿಬೇವು ಬೊಕ್ಕ ಹಿಂಗ್ ಒಗ್ಗರಣೆಗೆ ಪಾಡುವೆ ಬೆಚ್ಚಾತಿನ ಪ್ಯಾನಿಗೆ ಘಾಟಿ ಮುಂಚಿನ ಆ್ಯಡ್ ಮಲ್ತೆ ಡ್ರೈ ರೋಸ್ಟ್ ಮಲ್ತೊನೋಡು ಫ್ರೆಂಡ್ಸ್ ಮೀಡಿಯಮ್ ಫ್ಲೇಮಡ್ ಮಲ್ತೊಂದುಲ್ಲೆ ವಿಟಮಿನ್ ಸಿ ಮಸ್ತ್ ಉಪ್ಪುನ ಇಡಸ್ರದ್ದು ಲಿಂಬೆದ ಪುಳಿ ಇಂಕಲ್ಲ ಹೆಲ್ತನ್ನು ಮೇಂಟೈನ್ ಮಲ್ಪರೆಗೆ ಮಸ್ತ್ ಯೂಸ್ಫುಲ್ ಎಡ್ಡೆ ಮುಂಚಿ ಪಾಡಿಯೇ ಮೆಂತೆ ಬೀಜ ಪಾಡಿಯೇ ಕೊತ್ತಂಬರಿ ಬೀಜ ಜೀರ್ದರಿ ಈ ಕ್ಲೈಮೇಟ್ ವೇರಿಯೇಷನ್ ಆಪಿನ ಟೈಮುಡು ಶೀತ ಜ್ವರ ಮತ್ತು ಬರ್ಪುಂಡು ಸೊ ಅವೇನು ಅವಾಯ್ಡ್ ಮಲ್ಪರೆಗೂ ಎಂಕಲ್ಲ ಇಮ್ಯುನಿಟಿನ ಜಾಸ್ತಿ ಮಲ್ಪರೆಗೂ ಒಂದು ಹೆಲ್ಪ್ ಆಪುಂಡು ಫ್ರೆಂಡ್ಸ್ ಕರಿಬೇವುನ ಆ್ಯಡ್ ಮಲ್ತೆ ತಾರಾಯಿನ್ಲ ಆ್ಯಡ್ ಮಲ್ತೆ ಅರೋಮೆಟಿಕ್ ಅವಂ ಬೈದಂಡಿತ್ತೆ ಪೂರ ಇಂಗ್ರೀಡಿಯೆಂಟ್ಸ್ ಒಂದು ಎಲ್ಲಿಯ ಮಿಕ್ಸ್ ಕೊರ್ದು ಫ್ಲೇಮನ್ನು ಆಫ್ ಮಲ್ತೊಂಬೆ ಕಪಲ್ ಆಫ್ ಮಿನಿಟ್ಸ್ ತಾರಾಯಿನ್ ಫ್ರೈ ಮಲ್ತನಯ್ಯ ಉಂಡು ಒಣ ಕೊಬ್ಬರಿ ಇತ್ತಿನಾಗಲು ಒಣ ಕೊಬ್ಬರಿನೇ ಆ್ಯಡ್ ಮಲ್ತೊನ್ಲೆ ಫ್ರೆಂಡ್ಸ್ ಈ ಗೊಜ್ಜುನು ಎಂಕಲ್ 1 ತಿಂಗೋಲ್ ಮುಟ್ಟ ಫ್ರಿಡ್ಜ್ ರೆಫ್ರಿಜರೇಟ್ ಮಲ್ತದಿಂದ ದಾಲ ಆಪುಜ್ಜಿ ಇತ್ತೆ ತೂಲೆ ಲಿಂಬೆದ ಪುಳಿನ ಯಾನು ಕಟ್ ಮಲ್ತದು ಜ್ಯೂಸನ್ನು ಸಪ್ರೇಟ್ ಮಲ್ದೆ ಚೂಲಿನು 4 ಪೀಸ್ ಕಟ್ ಮಲ್ತೊಂದೆ ತೂಲೆ ಫ್ರೆಂಡ್ಸ್ ಎಂಚ ಮಲ್ದೆ ಅಂದು ಇತ್ತೆ ಮಲ್ಲ ಪೀಸ್ ಮಲ್ದೆ ಅಂದು ಎಂಕಲ್ ಈ ಚೂಲಿನ ಮಾತ್ರ ಯೂಸ್ ಮಲ್ತೊಂದುಲ್ಲ ಜ್ಯೂಸನ್ನು ನಮ್ಮ ಲೆಮನ್ ಜ್ಯೂಸ್ ಮಲ್ಪರೆಗೂ ಯೂಸ್ ಮಲ್ಪೊಲಿ ರೋಸ್ಟ್ ಮಲ್ದಿನ ಇಂಗ್ರೀಡಿಯೆಂಟ್ಸ್ ಪ್ರೈತೆ ಚಪ್ಪೆ ಆತನು ಅವೇನು ನಾನು ಮಿಕ್ಸಿಗೆ ಪಾಡ್ದು ಚಟ್ನಿದ ಹದಕ್ಕೆ ನೀರು ಪಾಡ್ದು ಕಡೆ ಒಮ್ಮೆ ಫ್ರೆಂಡ್ಸ್ ಎಸ್ ಇತ್ತೆ ನೆಕ್ಸ್ಟ್ ಪ್ರೊಸೀಜರ್ ಮಲ್ಪುಗ ಬೆಚ್ಚಾತಿನ ಪ್ಯಾನಿಗೆ 1 ಟೇಬಲ್ ಸ್ಪೂನ್ ತಾರಾಯ್ದ ಎಣ್ಣೆ ಪಾಡಿ ಲಿಂಬೆದ ಪುಳಿತ ಚೂಳಿನ ನೆಕ್ಕ ಪಾಡ್ದು ಒಂತೆ ರೋಸ್ಟ್ ಮಲ್ಪುಗ ಎಲ್ಲಿಯ ಮಿಕ್ಸ್ ಒಂದು ಅರೋಮ್ಯಾಟಿಕ್ ಅವ ಬರ್ಪುಂಡು ಕಲರ್ಲ ಒಂತೆ ಚೇಂಜ್ ಆದು ಸಾಫ್ಟ್ ಆಪುಂಡು ಫ್ರೆಂಡ್ಸ್ ತುಲೆ ಕಲರ್ ಚೇಂಜ್ ಆಂಡು ಇತ್ತೆ ನಾನು ಒಂತೆ ಉಪ್ಪು ಪಾಡುವೆ ಬೊಕ್ಕದ ಉಪ್ಪನ್ನು ಲಾಸ್ಟ್ಗೆ ಅಡ್ಜಸ್ಟ್ ಮಲ್ಪುಗ ಎಸ್ ಎಲ್ಲಿಯ ಮಿಕ್ಸ್ ಕೊರೊಂದುಲ್ಲೆ ಇತ್ತೆ ಐಕ್ ಅರ್ಧ ಕಪ್ಪುದಾತ ನೀರು ಪಾಡ್ದು ಬೇಯ್ಪಾಗ 50% ದಾತು ಈ ಟೈಮಡ್ ನಮ್ಮ ಬೇಯ್ಪ ಅನ್ನೋಡು ಮುಚ್ಚಳ ಮುಚ್ಚುದು ಫ್ಲೇಮ್ ಮೀಡಿಯಮ್ಡೆ ಉಂಡು ಫ್ರೆಂಡ್ಸ್ ತೂಲೆ ಇತ್ತೆ 50% ಬೇಯ್ದುಂಡು ಕಲರ್ಲ ಚೇಂಜ್ ಆತುಂಡು ಇತ್ತೆ ಕಡೆದೀತಿನ ಮಿಕ್ಸರನ್ನು ಆ್ಯಡ್ ಮಲ್ತೊಂದುಲ್ಲೆ ಐಕ್ ಮಸ್ತ್ ಯುನೀಕ್ ಆಯ್ನ ಒಂಜಿ ಸೈಡ್ ಡಿಶ್ ಫ್ರೆಂಡ್ಸ್ ನಿಗಲು ಟ್ರೈ ಮಲ್ಪ್ಲೆ ಎಲ್ಲಿಯ ಮಿಕ್ಸ್ ಕೊರೊಂದುಲ್ಲೆ ಐಕ್ 50% ಆಲ್ರೆಡಿ ಬೇಯ್ದುಂಡು ಲಿಂಬೆದ ಚೂಲಿ ಇತ್ತೆ 50% ಇತ್ತೆ ಬೇಯ್ಪುಂಡು ಕರೆಕ್ಟ್ ಅದು ಮಿಕ್ಸ್ ಆಂಡ್ ಕನ್ಸಿಸ್ಟೆನ್ಸಿ ಕರೆಕ್ಟ್ ಉಂಡು ಫ್ರೆಂಡ್ಸ್. ಸಪೋಸ್ ನೆಗಲೆಗ್ ತಿಕ್ಕೊಂಡು ಉಂದಾಂಡ
ಮಿಕ್ಸಿನ ತುರತ್ತದ ಒಂಜಿ ಅರ್ಧ ಗ್ಲಾಸ್ ದಾತ ನೀರು ಪಾಡೊನ್ಲೆ ಒಂದಿತ್ತೆ ಕರೆಕ್ಟ್ ಉಂಡು ಕನ್ಸಿಸ್ಟೆನ್ಸಿ. ಒಂಚೂರು ಕೊದಿ ಬರೋಂದುಂಡು ತುಲೆ ಇತ್ತೆ ಯಾನೈಕ್ ಉಪ್ಪು ಪಾಡ್ವೆ. ಬೆಲ್ಲ 2 ಟೇಬಲ್ ಸ್ಪೂನ್ ಯಾವು ಇತ್ತೆ ಎಲ್ಲಿ ಮಿಕ್ಸ್ ಕೊರ್ದು 3 to 5 minutes ಒಂದೆ ನಿಂಚನೆ ದೀಕ ಕಲರ್ ಚೇಂಜ್ ಆಪುಂಡು ಆಯಿಲ್ ಬುಡ್ರೆ ಸ್ಟಾರ್ಟ್ ಆಪುಂಡು ಮಸಾಲಡ್ದು. ಬೆಲ್ಲೆಲ್ಲ ಫುಲ್ ಕರ ಉಂಡು ತುಲೆ. ಈ ಟೈಮಿಗೆ ನಮ್ಮ ಫ್ಲೇಮನ್ನು ಆಫ್ ಮಲ್ಪೊಡು. ಇಜ್ಜಿಂಡ ನಿಂಬೆದ ಚೂಲಿ ಕೈಪೆ ಬಿಡ್ಪುಂಡು ಫ್ರೆಂಡ್ಸ್. ಎಸ್, ಫ್ಲೇಮನ್ನು ಆಫ್ ಮಲ್ತೆ ಒಗ್ಗರಣೆ ಒಂಜಿ ರೆಡಿ ಮಲ್ಪುಗ ನಮ್ಮನೆಕ್ಕೆ. ಪ್ಯಾನಿಗೆ ಒರಿದಿನ ಎಣ್ಣೆನ ಪಾಡಿಯೇ 2 ಟೇಬಲ್ ಸ್ಪೂನ್ ಎಣ್ಣೆ, 1 ಟೇಬಲ್ ಸ್ಪೂನ್ ಸಾಸಿವೆದ ಕಾಳು. ಅವು ಸಾಸಿವೆ ಸ್ಪ್ಲಟರ್ ಆವರೆ ಸ್ಟಾರ್ಟ್ ಹಾಕಿನ ಕರಿ ಲೀವ್ಸನ್ ಪಾಡ್ಗ. ಲಾಸ್ಟ್ಗೊಂತೆ ಹಿಂಗೆ ಪಾಡ್ದು ಫ್ಲೇಮ್ ಆಫ್ ಮಲ್ತೊಂಬೆ. 1/4 ಟೇಬಲ್ ಸ್ಪೂನ್ ದಾತ ಹಿಂಗೆ ಯಾ ಉಂಡು. ಎಸ್, ಈ ತಾಂಡ ಒಂದೇ ನಮ್ಮ ಫಸ್ಟ್ಗೆ ರೆಡಿ ಮಲ್ತದೀತಿನ ಗೊಜ್ಜುಗೂ ಟ್ರಾನ್ಸ್ಫರ್ ಮಲ್ಪುಗ. ಎಸ್, ಪರ್ಫೆಕ್ಟ್. ಇತ್ತೆ ಎಂಕಲ್ನ ಅಮೇಝಿಂಗ್ ಇಮ್ಯುನಿಟಿ ಬೂಸ್ಟಿಂಗ್ ನಿಂಬೆ ಹಣ್ಣದ ಗೊಜ್ಜು ರೆಡಿ ಆತನು ಫ್ರೆಂಡ್ಸ್. ನುಪ್ಪುಗೂ ಸೂಪರ್ ಆಯ್ನ ಸೈಡ್ ಡಿಶ್ ಉಂದು. ನಿಗಲ್ ಟ್ರೈ ಮಲ್ತದು ಎಂಚ ಆಂಡ್ ಪಂಡದು ಎಂಕ ತೆರಿಪಾಲೆ. ನಿಗಲ್ನ ಕಮೆಂಟ್ಸ್ ಎಂಕ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ನ ಶೇರ್ ಮಲ್ಪರೆಗೆ ಇನ್ಸ್ಪಿರೇಷನ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.